ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಫೈನಲಿ 2024 ದ ಕದ್ರಿ ಜಾತ್ರೆ ಶುರು ಆಂಡು ಇನಿ ಫಸ್ಟ್ ಡೇ ಆನ್ ಪಿದಾರ್ದೆ. ಸೊ ಯಾನ್ ಜಾಸ್ತಿ ದಾಲ ಪಾತೆರುಜುನಿ ಕಲನ್ ಸೀದ ದೇವಸ್ಥಾನಗ್ಲೆತನ್ ಪೋಪೆ. ಸೊ ಕಮ್ ಲೆಟ್ಸ್ ಗೋ. ಪಿದಾರ್ದ ಆತುಂಡು ಯಾನ್ ಇತ್ತೆ ಒಂಜಿ ಲೈಟ್ ಆಫ್ ಮಲ್ತೆ, ನಾನು ಒಂಜಿ ಲೈಟ್ ಅಲ್ಪ ಉಂಡು ಸ್ವಿಚ್ ಆಫ್ ಮಲ್ಪೆ. ಸೊ ಬೇಗ ಬಲೆ ಪೋಯಿ ದೇವಸ್ಥಾನಕ್ಕೆ ಬೇಗ ಪೋಯಿ. ನಮ್ಮ ವಿಡಿಯೋ ಇತ್ತೆ ಪಾತಿರ್ಗ ಬಲ ಜಕೆಟ್ ಬಲ ಬಲ ಕಂಡು ಇರೆನ್ನೋ ಟೆಂಪಲ್ ಅವೇ ಓನಚ್ಚಲಾಗೆ ಆಯ್ತಾ ಹರ
Yeah.